ಹಾಯ್ ಎಂಚೆಲ್ಲರು ಮಾತ ಸೌಖ್ಯ ಇಲ್ಲ ಪಣ್ಣದು ಎಣ್ಣೆ ಮಾತಿರಲ್ಲ ಇಕ್ಲೆಗೆ ಎನ್ನ ಇವ್ಲಾಗ ಇಷ್ಟ ಒಂದು ಎಣ್ಣೆ ವ್ಯಾನು ಏನೇನಿ ಎನ್ನ ಮಗಿತಲೆ ಕಬಾಬ್ ಮತ್ತೊಂದುರ್ಲೆ ರೆಸಿಪಿ ಬೆನಿಕ್ಲೆ ಅಂಚ ಜೋಕ್ಲಿ ಕಲ್ಪೊಡದೆ ಕಲ್ತದ್ದು ಅಟೆಂಡ್ ಮಲ್ತು ಅಟ್ಲಿ ತಿನ್ನೋಡು ಅಂಚ ಮಲ್ತೊಂದುರ್ಲೆ ಎತ್ತುಕ ಚೂರು ಎಂಚಾಪನಾಗ ಅಂಚೆ ಮಲ್ದೆ ನಿಂಜ ನತ್ತು ಕಬಾಬ್ ಕಾಯ್ತದ ಅಂಡದು ಸೂಪರ್ ಸೂಪರ್ ಆಯ್ತಾ ನೀನು ಸೂಪರ್ ಮೆಲ್ಲದೆಪ್ಪಲಿ ಮೀನು ಬೊಚ್ಚ ಭತ್ತದ ಶಾಲೆ ಹಿಡಿದು ಭತ್ತದ ವನಸ್ ಮಂತೊಂದುರ್ಲೆ ಕಬಾಬ್ ಕಾಯ್ತು ಆಯ್ನ ಕಾಯ್ತೀನಿ ಯಾಕೆ ಬಾಯ್ದಿಲ್ಲ ಎಣ್ಣೆಗೆ ಅಡ್ ಖಾಲಿ ಅಂಡ ಆಯ್ತು ಓಕೆ ಇಂಕ ಟ್ರ್ಯಾಕ್ಟರ್ ರೆಡಿ ಆತಂಡು ಆತಜಿ ಬೇಲೆ ಪೂರ ಆತಜಿ ನೆತ್ತ ಟ್ರ್ಯಾಕ್ಟರ್ದು ಮುಂಚಿನ ಟ್ರ್ಯಾಕ್ಟರ್ ಡಿ ಜೆಗೆ ಹಿಂಗೆ ಗೊತ್ತಿಜ್ಜಿ ದಾದ ನಿಂಚಿನ ಕಿಂಗ್ ನಿಂಚಿನ ಪೂರ ಬರೀತಿ ಹಿಂಗೆ ಅರ್ಥ ಆಗ್ತಿ ಚಿರಾಗ್ಗೆ ಪೂರ ಕಿಂಗ್ ಆಫ್ ಚಿರಾಗ್ ಕಬಾಬ್ ಇತ್ತನು ಕೋಡದ 4 ಪೀಸ್ ಕಬಾಬ್ ಇತ್ತನು ಅಂಚೆತವೇನಾಗ ಮಂತ್ ಆಯನೆ ಮಲ್ತೀನಿ ಕಾಯ್ತೀನಿ ಕಾಯ್ಪೆ ಮಂತ ಅಂಚೆತ ಬೇಲೆ ಉಂಡು ನನ್ನ ನೀರು ಬುಡಿಯರುಂಡು ಕಂಗೆ ದೈ ದೈ ನಂಗೆ ಪುಚ್ಚ ಲಕ್ಕನ ಈಗಲ ಪುಚ್ಚ ಕೈಕಾಲು ಕುತ್ತಮಂತ ಜತ್ತಿತ್ತನು ಬುಲ್ಲ ಏನು ಬುಲ್ಲ ಏನು ಬುಲ್ಲ ಎಪ್ಪತ್ತನಾಗಲ್ಲ ಅಂಚ ಕುತ್ತದೆ ಕೂಡ ನಡಿಯರುಂಡು ಇದು ಡೈರಿ ಮಿಲ್ಕ್ 220 ಎಂಚಿನ ಬಬಲ್ಸ್ ಎಂಚ ಬಂದಿರದೆವು ಜವಾಯನ ಚಿಕ್ಕಪ್ಪ ಕಾಣಕೊಂಡು ಜವೇನ ಬಿಚ್ಚನು ಅಂತಂದಿರಲಿ ಎಡ್ಡೆತ್ತನ ಮಾತ್ರ ಟೇಸ್ಟ್ ಬರುತ್ತೆ ಭಾರಿ ಶೋಕುಂಟು ಸೊ ನಿಕ್ಲವರ ಕನ್ನಡ ಹಾಗೆ ಭಾರಿ ಇಷ್ಟ ಕಂಡು ಸಿಲ್ಕ್ ಬಬ್ಲಿ ಕಂಡದು ಗ್ಯಾಸ್ ತುಲೆ ಎನ್ನ ಕೋರ್ಲು ತುಲೆ ಇಂಚರ್ಲ ತುಲೆ ಕೆಟ್ಟು ಅಂತಂದಿರಲ್ಲ ಅವಿ ತುಲೆ ತಿನ್ನೊಂದಿಲ್ಲ ಕೆಲವ್ದು ಪೆಟ್ಟು ಅಂತಂದಿರಲ್ಲ ಹಾಗೆ ಎಂತ ಬಲ್ಪ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿರಲ್ಲ ಕೊಡದು ಬುಕ್ಕಿನ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದ್ರೆ ಎಂಗ್ಲೆಲ್ಲ ಒಂಜಿ ಪಸತ್ತು ನೀವು ಒಂಜಿ ಆಂಜು ಜನ ಉಂಡತ್ತಿ ಓದ್ಕೊಳ್ತು ಅಂತಲ್ಲಿ ಹೇ ಬಿಲ್ಲಿ ಹೇ ದಾನೆ ಏ ತುಲೆ ಮಿತ್ತು ಬರ್ತದೆ ಕುಲ್ದೀನಿ ಅವು ಆಯ್ತಾ ಕಸಾರತ್ತು ಬಂಡ ಒಂತೆ ಆಗ್ತದೆ ಮಿತ್ತಿರ ಬೋನಿತ್ತು ಆಯ್ತು ಬರ್ತದೆ ಗೊತ್ತಾನೆ ಬರ್ಕೊಂಡು ಒಂದೊಂದು ಪುನರ್ ಕುಳಿತ ಜ್ಯೂಸ್ ಇತ್ತು ಮಾಗೆ ಮಲ್ತಿರಿತ್ತೆ ಫ್ರಿಜ್ಜಡ್ ಅಂಚವೇನು ಯೂಸ್ ಮಾಡ್ಬೇಕಂದ್ರೆ ತುಂಬ ಕಲ್ವೆ ಇಲ್ಲ ಕಲ್ಲ ಬಾಯ್ತು ಮಿತ್ತರೆ ಹೋದಿತ್ತು ಮುಳು ಇಂಚೆ ಬರ್ತದೆ ಮಿತ್ತರು ಬರ್ತು ಮಿತ್ತರು ಬರ್ತ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತ್ರ ಇದು ಸಂಡೆ ನಾನು ಇನ್ನಕ್ಕೆ ವ್ಲಾಗ್ ಕಂಟಿನ್ಯೂ ಅಂತಂದಿರಲ್ಲ ಇನ್ನು ನಾನು ಸ್ಪೆಷಲ್ ಅದು ಮಲ್ದೆ ದಾದ ಪಂಡ ರವಾ ಇಡ್ಲಿ ಸ್ಪೆಷಲ್ ಅದು ಫಸ್ಟ್ ಟೈಮ್ ಮಲ್ತೀನಿ ನಾನು ಅಂಚೆ ಎಂಚೊಂಡು ಟೇಸ್ಟ್ ತುಕ್ಕ ಅಷ್ಟು ಪುರ ಚಾ ಪಡ್ತೇನೆ ಕಡೆ ನನ್ನ ಹಸ್ಬೆಂಡ್ಲ ಮಗೆಲ್ಲ ನನ್ನ ಪರೋಡತ್ರ ನನ್ನ ಪುರ ನೀರು ಫ್ರೆಶ್ ಅದು ದೇವರ ಪುರ ದೀಪ ಪುರ ದಾಯಿ ಬುಕ್ಕ ಅಂತ ರೆಡಿ ಮಲ್ತೀನಿ ಚಾಗ ಸೊ ಕಾಯಿ ಚಟ್ನಿ ಎಲ್ಲ ಮಲ್ತೆ ಕಾಯಿ ಚಟ್ನಿ ಮಲ್ತೆ ಒಂಚೂರು ಸೊತ್ತುಕ ನಿಮಗೆ ತೂಲೆ ಇಂಚ ಬಂದ ತೂಲೆ ರವೆ ಇಡ್ಲಿ ನೀ ತುಂಡು ಎನ್ನ ಮಗೆಯರು ತಿಂದೆ ಇವಾಗ ನನ್ನ ಹಸ್ಬೆಂಡ್ ತಿಂದಿರು ಐಕೊಂಚೂರು ಚಟ್ನಿ ಪುರ ಪಾಡ್ದು ನಮ್ಮ ತಿನ್ನೋಡು ಬಾರ್ಲಾಕ ಹಾಕೊಂಡು ಇಂಚಾಪನ್ ತುಕ್ಕ ಟೇಸ್ಟ್ ರವೆ ಇಡ್ಲಿ ಬಂಡ ಒಂದು ಪಾಡ್ದೆ ತರಕಾರಿ ಪುರ ಪಾಡ್ನ ಎನ್ನ ಮಗೆ ಪನೊಂದಿತ್ತು ತರಕಾರಿ ವಾಡ್ದಾರೆ ಗೆಡ್ಡೆ ಆಪುಜಿಂದು ಐಕೆ ಅಂತುಕ ತರಕಾರಿ ಇಂಚಾಪನ್ ತೂಕನ್ನು ಪಾಡ್ದನಿ ಈಗ ನಲ್ಲ 2-3 ಬೇಗದ ಐಟಮ್ ಪೂರ ಮಲ್ಪೆರುಂಡು ತರಕಾರಿ ಪಾಡ್ದು ನಿಕ್ಲೊಂಡಿಗೆ ಶೇರ್ ಮಲ್ಪೇನು ಎಂಚುಂಡು ತುಕ್ಕ ಟೇಸ್ಟ್ ಎಂಚುಂಡು ತುಕ್ಕ ಕಾಯಿ ಚಟ್ನಿ ಚೂರು ಖಾರ ಆಗ್ತದೆ
ಕಾಯಿ ಚಟ್ನಿ ಚೂರು ಖಾರ ಆತಂದು ಇಡ್ಸೋಕೆ ತೊಂದರೆ ಇಜ್ಜಿ ಒಂದು ಎಡ್ಡೆ ಆಯ್ತಾನೆ ಶೋಕ ಆತಂದು ದುಲಾಕ ಕುಸಿ ಹಾಕೊಂಡು ತಿನ್ಯಾರ ಈ ರವೆ ಇಡ್ಲಿ ಅಂಜ ನನ್ನ ಹಸ್ಬೆಂಡಕ್ಕೆ ಎಂಚ ಆತನಂಡೆ ಶೋಕ ಆತನುಂಡಿ ಖುಷಿಯಾನು ಸೊಕ್ಕಂದು ಪಂಡ ಮಾತ್ರ ಎಡ್ಡೆ ಆಪು ನಮಗೊಂಥರ ಬೇಜಾರು ಶೇ ಈಗ ಇದು ಬಂಗೆ ಅವತ್ತು ಬಂತದಿಲ್ಲ ಬೊಟ್ಟು ಬಾಡ್ದು எனக்கு ಎಣ್ಣೆಯಾರು ಬೊಟ್ಟು ಬಾಡಿದ್ದೀರು ಮೀದು ಬರ್ತದೆ ಫ್ರೆಶ್ ಚಾಪಾರ ಕುಳ್ಳೆ ಆತ ಅಂಚ ಸೊ ಇನ್ನು ಸಂಡೆ ರೀ ಇನ್ನು ತುಕ ದಾದಾಪುರ ಇನ್ನೊಂದು ಪೂಜೆ ಪೋಯರುಂಡು ನಮ್ಮನ ಶಾರದ ಮಾತೆನ ಅಡ ಕೊಂಚ ಪೋಯರುಂಡು ಮಧ್ಯಾಹ್ನದ ಮನ ಸೌಲೇನು ಮಲ್ಪೆ ಉಪ್ಪು ಪೂರ ಮಲ್ತೆ ಕಚ್ಚಿಪುರ ಮಲ್ತಿ ಇದು ಹೋಗ್ನು ನನ್ನ ಹಸ್ಬೆಂಡ್ ಬರ್ಪುಜೇರು ಬಾರ್ಲಾಕ ಆತು ಸೂಪರ್ ಸೂಪರ್ ಎಂಚೆಲ್ಲ ತಿನ್ನೋಲ್ಲ ಮಕ್ಕ ಚಪ್ಪೆಲ್ಲ ತಿನ್ನೋಳಿ ಚಟ್ನಿ ಇಜ್ಜಿನ ತಿನ್ನೋಳಿ ಬಾಡ್ಸೋಕಾತನು ನಿಕ್ಲ ಟ್ರೈ ಮನ್ಪ್ಲೆ ಒಂದು ಸಜ್ಜಿಗೆ ರವೆ ಸಜ್ಜಿಗೆ ಪಾರ್ದು ಏನಿಕ್ಲ ವೀಡಿಯೋ ಪೂರ ಪಾಡುವ ನೆಟ್ಟು ಬಕ್ಕದಕ್ಕ ಬಕ್ಕದಿಕ್ಕ ಸೀದಾ ಚಿಕನ್ ಪೆಪ್ಪರ್ ಮಲ್ಪಗ ಅಂದಿಲ್ಲ ಅಂಚ ಚಿಕನ್ ಪೆಪ್ಪರ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪಗ ಪಡ್ದು ಎಂತ ಆಲ್ಮೋಸ್ಟ್ ಪೂರ ಐಟಮ್ ಪೂರ ರೆಡಿ ಮಲ್ತೆ ನಿಕ್ಲಾಗ ಎಂತ ಹಚ್ಚಿಬಿದ್ದು ದಾದಾಪುರ ಅಂದು ಎಂತಂಜಿ ನೀರುಳ್ಳಿ ಬಕ್ಕೊಂತ ಕಾಯಿ ಮುಂಚಿ ಟೊಮೆಟೊ ಮೂರುಡಾತ್ರೆ ಮತ್ತು ಪೆಪ್ಪರ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಒಂದು ಕೊತ್ತಂಬರಿ ಸೊಪ್ಪು ಅವು ಪಾಡಿ ಬಕ್ಕ ನಾವನ್ನೆಲ್ಲ ಸರ್ವ್ ಮಲ್ಪಗ ನೆಂಚಿನ ಬೇ ಡಿ ಜೆ ಟ್ರಕ್ಗೆ ಡಿ ಜೆ ಟ್ರಕ್ ಸೊ ಬಯ್ಯದ ಆಜು ಗಂಟೆಗೆ ವ್ಲಾಗ್ ಸ್ಟಾರ್ಟ್ ಬಂತೆ ಅಂಚೆ ತೆಂಬ್ಯನ ಒಂಜಿ ಮೂಲು ಡಿ ಜೆ ಟ್ರ್ಯಾಕರ ಒಂದುಂಡು ಅಂಚ ನಿಕ್ಲಿಗೆ ಏನೊಂಜಿ ಬ್ಯಾಕ್ ಕ್ಯಾಮರಾ ಎತ್ತೋಚ್ ಬಂದಿರ್ಲೆ ಸೊ ತುಕ ದಾದಾಪುರ ಆಪುಂಡು ಬಯ್ಯಾನಗ ಒಂಜಿ ಪೋಯರ್ ಇತ್ತನು ಉದರ್ಸಿನಾನು ಪೋಯರ ಬೆಂದೂರು ಪಾಡ್ರುಂಡು ಬೆಂದೂರು ಪಾಡಿ ತಿಕ್ಕು ದೈಕ್ಲೇಗ್ ಪೂರ ನೀರು ಪಾಡ್ರುಂಡು ನಾನು ಅವಳು ದೆಪ್ಪು ಹೊಡಿತನ್ ಬೇ ಮಿತ್ತು ರೈಸ್ ಐದು ಇಂಚಿನ ಬುಲಿಪೂನು ಸೊ ತುಕ್ಕ ಯಾನು ಬೆಂದೂರು ತೂಪ ಪಾಡ್ರುಂಡು ಬಕ್ಕ ತಿಕ್ಕು ನಿಂಗೆ ಬೇಲೆತ್ತನು ಕ್ರಿಸ್ಮಸ್ ಕುಸ್ವಾರ ಮಲ್ಪೆರೆತ್ತನು ಟೈಮ್ ಇಜ್ಜಿ ಅಂಚಿನ ಪೋಪುನ ನಾನು ಉದರ್ಸನಡು ಬರ್ತದ ಯಾಕ ಮಲ್ಪೆರ ಆಯ್ತು ತುಕ ಒಂದು ನೆಕ್ಸ್ಟ್ ಡೇ ಎಂಕಲ ಫ್ರೆಂಡ್ಸ್ನಕ್ಕೆ ಪೂರ ಸೇರಿದ ಎಂಕಲ ಮುಂಜೆ ಮುಜ್ಜಾನ ಹೋದು ಒಂಜಿ ಗಡ್ಬಡ ಐಸ್ ಕ್ರೀಮ್ ತಿಂದ ಅಂಚನೆ ಎಂಕ್ಲು ಅಂತ ಶೇರ್ ಮಲ್ತ ಎಕ್ಸ್ಪ್ರೆಷನ್ ಪೂರ ಅಂಚ ಸೊ ನಂದು ಈ ಎಲ್ಲ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆವುಂದು అని ಎನ್ನಿವೆ ಇಷ್ಟ ಆಂಡ ನಿಕ್ಲು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಏರ್ ಪೂರ ಚಾನಲ್ನ ಫಸ್ಟ್ ಅದು ವಿಸಿಟ್ ಮಂತೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ ಗೈಸ್ ಓಕೆ ಟೇಕ್ ಕೇರ್ ನಿಕ್ಲೆ ನೆಕ್ಸ್ಟ್ ಪಿರೊಂಜಿ ವ್ಲಾಗ್ ತಿಕ್ಕುವೆ ಐನಾತ್ ಸಪೋರ್ಟ್ ಮಲ್ಪಲೆ ಪ್ರೀತಿ ಇಪ್ಪಡು.